ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಏನಿದ್ರೆ ಬಲೂಪದ ಆಜರ ಗಂಟೆದ ಒಂಜಿ ತೋಟದ ನರಟೆ ಪೋಂದುಲ್ಲ ಪಂಡ ಮುಲ್ಪದ ಪ್ರಕೃತಿ ಸೌಂದರ್ಯ ತಲೆ ಪಕ್ಕಿಗಳು ಬುಲ್ಪುನಂಚಿನ ಸೊರಬರ ಕೇಳೊಂದು ಬುಲ್ಪುಗೆ ಮಾರ್ನಿಂಗ್ ಆಜರ ಗಂಟೆ ಆತಂಡೆ ತಲೆ ಚೂರು ಕತ್ತಲೆ ತೋಜುಂಡು. ದೂರದೊಂದಿಗೆ ಪಕ್ಕಿ ಬುಲ್ಪುನ ಸೌಂಡ್ ಪೂರ ಆತ ಪೊರ್ಲುಡೆ ಕೇಂಡು ಕೋರಿಕೆಲೆಪ್ಪುನ ಅಂದಲ ಕೇನುಂಡು. ಪಂಡ ಪಕ್ಕಿಗಳು ಪೂರ ಲಕ್ಕುನಂಚಿನ ಪೊರ್ತಾತಂಡು. ತಲೆ ಮೂಳೊಂದಿಗೆ ಪಕ್ಕಿದ ಚಿಲಿಪಿಲಿ ಸೌಂಡು ಕೇನು. ಬೆಂಗಳೂರದ ಲೈಫ್ಗಳ ನಮ್ಮ ಊರದ ಲೈಫ್ಗಳ ಎತ್ತೋ ಅಜಗಜ ಅಂತರ ವ್ಯತ್ಯಾಸ ಉಂಟು. ಮುಲ್ಪೊಂದುಗಳಿಗೆ ಬುಲ್ಪುಗು ಒಂಜಿ ಶುದ್ಧವಾಯಿನ ಗಾಳಿ ನಿಗ್ಲೆ ಎತ್ತಿಕೊಂಡು ಒವೇ ಒಂಜಿ ಪೊಲ್ಯೂಷನ್ ಇಜ್ಜಂದಂಚಿನ. ಸೊ ನಮಕು ಇದೆಡೆ ಆರಾಮಡೆ ಪೋಯರಾಪಂಡು. ಬೆಂಗಳೂರು ಬರಂಡ ಫುಲ್ ಟ್ರಾಫಿಕ್ದ ನಟ್ಟು ಒಂಚೂರು ಅಂಚಿನ ಒಂಜಿ ಪ್ರಕೃತಿ ಸೌಂದರ್ಯ ದಿಕ್ಕಿರ ಭಾರಿ ಭಂಗ ಉಂಟು. ತಲೈತೆ ಊರುಡನಾಗ ಆರಾಮಡು ನಮಕು ಪೂರ ದಿಕ್ಕಿಲ್ಲ ಪೋಯರಾಪಂಡು. ಪಕ್ಕಿಗಳು ಕೂಡ ಪಿದೆ ಬರ್ಕೋ ಟೈಮ್ ಬಲ್ಪ ಆತಂದು. ತುರೆ ಸೂರ್ಯ ಬರಿಯರ ನಲ್ಲ ಪೊರ್ತುಂಡು.
ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ದರ್ಬರ್ದನೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಥ್ಯಾಂಕ್ ಯು.